ಕೊದ್ದಿನು ಅವ ಇತ್ತೆ ಫುಲ್ಲು ದುಂಬತ್ತನು ತೋಲಿ ಸೂಪರ್ ತೋಜುಂಡು ಮಸ್ತ್ ದುಂಬತ್ತನು Janeti ki jering le rajana bi dadi बहुत बार फर्स्ट टाइम बढ़िया ಮುಲ್ಪ ಬಣ್ಣ ಫಸ್ಟ್ ಟೈಮ್ ಬೊಕ್ಕ ನಮ್ಮ ಸುಲ್ತಾನ್ ಬತ್ತೇರಡಿ ಮಾತ ಹೋದಿತ್ತ ಬಣ್ಣ ಒಂದು ಕಿನ್ಯ ಬೋಟ್ ಇಪ್ಪ ಇದನ್ನು ಈ ಸರಿ ಕಿನ್ಯ ಬೋಟ್ ಇಜ್ಜಿಗೆ ಇಂಚ ಮಲ್ಲ ಬೋಟ್ ಬಿದ್ದಡ್ಯ ಜನ ಬರ್ಪೇರ ಅಂದ್ ಕಾಕ ಏರ್ಲ ಬತ್ತಿಜೇರಿ ಬೊಕ್ಕ ಇಂಗ್ಲೇರ ಜನ ಬತ್ತ ಬರ್ಸೋಂತೆ ಕಮ್ಮಿ ಆಡು ಬೋಟಿಂಗ್ ಮೇರೆ ತೋಲಿಕ್ಲಿ ಹಲೋ ಇನ್ಸ್ಟಾಗ್ರಾಮ್ನ ಅಕೌಂಟ್ಲು ಉಂಡು ಅವು ನಿಕ್ಲಿಗೆ ಪಾಡುವೇನು ಯೂಟ್ಯೂಬ್ಡು ಡಿಸ್ಕ್ರಿಪ್ಷನ್ ಬೋಟಿಂಗ್ ಬರ್ಪನಾಗ್ಲಿ ಮುಲ್ಪ ಬರಲಿ ಈ ವರ್ಷ ಹೊಸ ಬೋಟ್ಲು ಸಪೋರ್ಟ್ ಮಾಡ್ತಾರೆ ಇಂಕ್ಲೈತೆ ಒಂಜಿ ತ್ರೀ ಮಂತ್ಸ್ ಉಲ್ಲ ಪಂಡ ಇತ್ತೆ ಫುಲ್ ನೀರು ಆತು ಫುಲ್ ಗ್ರೀನರಿ ಪೂರ ಎಡ್ಡೆ ಉಂಡಿತ್ತೆ ಸೆಂಟ್ರೆಡ್ ಐಲ್ಯಾಂಡ್ಲ ಉಂಡು ಒಂಜಿ ರೌಂಡ್ ಪೋತು ಪೂರ ಬರವಲ್ಲಿ ನಿಕ್ಲೆಗೆ ಅಂಚಿ ಆಮೇಟ್ ಕಮಲದ ಕರೆ ಉಂಡು ಅಂಚಿ ಪೋದಕ್ಕ ಸ್ವಲ್ಪ ಬರ್ತೇವೆ ನಿಕ್ಲೆಗೆ ಹಾಯ್ ನಾವೇನಿ ಕಟ್ಲೆಗೆರೆ ಪಾರ್ಕ್ ಒಯ್ದ ಯಾಲ್ಲ ಇವೆಲ್ಲ ಬಲೆ ಅಲ್ಪ ಒಲೆ ತಿರ್ಗದವ್ರ ಕಪ್ಪಿ ಇವೆಲ್ಲ ಫೋಟೋ ಶೂಟ್ ಮಾಡ್ತಾನೆ तिके सर लायक केरे आयतले बोटिंग मात्र स्टार्ट आत पोयांची ಬೋಟಿಂಗ್ ಉಂಡಲ್ಲ ಇರ್ತದೆ ಜನ ಇದ್ದಾರೆ ಕೆರೆ ಬೋಟಿಂಗ್ ಇಟ್ಟು ಪವರ್ ಉಂಡು
बोला जन अडे जन वैदी इन्नी बार ನಮ್ಮ ರಾಜ್ಯ किन्ने बोट जन इद्देर दादा माకు ತುಪ್ಪು ఇప్పుడు జన బోటికి జన ఇంకోటి అడిగాను ఇప్పుడు बोटिंग नानारा पार्क कोळंजी पार्क पै तर जन बत्तेरनं पोई जन इद्देर जन ಬರ್ತಾರ ತುಕ ಮೊನ್ನೆ ಅಂಚಿದಕ್ಕೆ ಹೋದು ಬೊಕ್ಕ ವರ್ಕಂಚಿ ಮತ್ತೆ ಯಾರಾದ್ರೂ ಇದ್ರೆ ಶೇರ್ ಮಾಡ್ಕೊಂಡು ಸರಿ ಸರಿ ಜನ ಬೋಟಿಗೆ ಜನ ಕಮ್ಮಿ ಇಲ್ಲ ಜನ ಇಂಕೋ ರೆಡಿ ಜನ ವೈದಿ ಮೀನ್ ಪಾರ್ದು ಚೇರ್ वर्ष पाणी कुठपण म्हणजे मारी आला पार्क देर चेडील चेडील बारा सुरुवात कल्ला बारतर चांगली आपण नंतर जन मस्त कमी ले जन एप्रिल आणि मजा आला कमी ले पार्क मात्र सोप अच्छा बच्चे पार्क बघायची बोल बराबर कार्ते ಎತ್ತೊಂದು ಕಾಡ್ತಿದ್ದೀವಿ ಒಂದು ಬೋರ್ವೆಲ್ಲಿಯ ಅಪ್ಪ
ಗಿಡಕ್ಕೆಲ್ಲ ನಾವು ಪುದಾರ್ ಬಾರ್ದೇರು ಒಳ್ಳೆಯಲ್ಲಿ ಗಿಡ ಸುಮಾರು ಉಂಟು ಪುದಾರು ಅಬ್ಬೆ ಮಾರೆ ಹೋಯ್ ನವ್ವಿ ಮಾರ್ಕ ಮಲ್ಲಂದು ಹೇಗಲ ಬರ್ಪುನ ಇಂಚಿ ಪಾರ್ಕ್ ತಿರ್ಗಾರೆ ಬರಲಿ ನಾ ಆಧಾರ್ ಕಾರ್ಡ್ ಇಜ್ಜಿಂಡ ವೋಟರ್ ಐ ಡಿ ಪತ್ತಾರು ಆಧಾರ್ ಕಾರ್ಡ್ ಮೊಬೈಲ್ ಇತ್ತನಲ್ಲ ಒಂಜಿ ಖಾಲಿ ಗ್ರೂಪ್ಗೆ ಮಾತ್ರಕ್ಕೆ ಕೌಂಟ್ ರೋಡ್ ಸುರುಕು ಪೇ ಮಲ್ತದ ಪುದಾರ್ ಮತ್ತೆ ಕೊಡ್ದು ಬೊಕ್ಕ ಉಲಾಯ್ ಬಿಡ್ಪೇರು ಜಿಂಡ ಉಲಾಯ್ ಬಿಡ್ತೀರಲ್ಪ ಕ್ಯಾಮ್ ಇತ್ತಾನೆ ಕ್ಯಾಮ್ ಕನವಲಿ ಕ್ಯಾಮರಾ ಇತ್ತಂದ ಕ್ಯಾಮರಾಗೂ ಪೀಸ್ ಪಾಡು ಇವ್ರಿಗೆ ಬಂದ ಹೆಂಗ ಗುರ್ತದಾರ ಎತ್ತೀನಿ ಇಂಚ ಆರ್ಲ ನವನ ಸಬ್ಸ್ಕ್ರೈಬರ್ ಇಂಚ ಕ್ಯಾಮರಾ ಪುರ ನಾಲ ಬಂಜೆ ನಡಿ ಹೋಗು ಬರಿ ಹೋಗು ಬರೀ ಇಜ್ಜ ಒಂದೈಕಿ ಪಿರವಿ ಪೈ ಅವು ಬತ್ತಿನ ಸಾತಿಗೆ ಬಾರ್ಪನ್ ಕೂಡ ರೂಟಿ ಒಂಜಿ ಬರೀ ಟಂಚಿಡ್ದುಂಡು ದೊಡ್ಡ ಪ್ಲೇಸ್ ಉಂಟು ಉಲಾಯ್ ತಿರ್ಗ ಪೂರ ಭಾರಿ ಸೋಪುಂಡು ಮುಲ್ಪಂಜಿ ಪ್ಲೇಸ್ ಉಂಟು ಮುಲ್ಪ ನಾಲ್ಕು ಒಂದು ಫೋಟೋದ ಎತ್ತು ಬೋಲಿ ಎಲ್ಲರೂ ಫುಲ್ ಪ್ಲೇಸ್ ಅಡ್ಡಂಡು ಫೋಟೋ ಶೂಟಿಗೆ ಮಂತಿನ ಪ್ಲೇಸ್ ಅದೇ ಭಾರಿ ಸೋಪುಂಡು ಫೋಟೋ ಶೂಟ್ ಚೆನ್ನಾಗಿ ಫೋಟೋ ಶೂಟ್ ಬರ್ತದೆ ಬೆಲೆ ಕುಡಂಜಿ ಪಾರ್ಕ್ ಪೋದಕ್ಕ ಆಮೇಲೆ ರೋಡ್ದ ಆಮೇಲೆ ರೋಡ್ ಅಡಬೇಕು ಸಲ ಅವು ಕುಡಂಜಿ ಪಾರ್ಕ್ ಅವು ಕುಡಂಜಿ ಪಾರ್ಕ್ ಪೈ ನಾವು ಕ್ಯಾಮರಾದ ಚಾರ್ಜ್ ಎಲ್ಲ ಖಾಲಿ ಉಂಟು ಬ್ಯಾಟ್ರಿ ಚೇಂಜ್ ಮಾಡ್ಬೋದು ಬ್ಯಾಟ್ರಿ ಚೇಂಜ್ ಮಾಡ್ತಾ ಅವರು ಚೇಂಜ್ ಆಗುತ್ತಾ
ಬ್ಯಾಟ್ರಿ ಚೇಂಜ್ ಮಾಡ್ಬೇಕು ಅಲ್ಪ ಅಂತ ಕುಲ್ಗ ನಾವನ ಬ್ಯಾಟ್ರಿ ಚಾರ್ಜ್ ಅನ್ಕೊಡ ಪೈ ಹೆಂಚಿ ತಿರ್ಕೊಂಬರ್ತಾರೆ మన గుర్తెత్తున్న కమెంట్ వాటి ఇటు మళ్ళా జోకులే గొబ్బరు ಏ ತೀರ್ಥಪ್ಪೊಮ್ಮೆ ಹೌದು ದುಂಬುದ ಹಬ್ಬಕ್ಕೆ ಗೊಬ್ಬರ ಬಿಡು ಅಂತ ರೇಟ್ ಶೂಟಿಂಗ್ ಮಾತಾಡಿದ ಪ್ಲೇಸ್ ಒಂದಪ್ಪ ಹೋಲಿ ಕಿನ್ನೆ ಬಾಲೆ ಕೊಲ್ದು ನದಿ ನಿಕ್ಕ ಬಾಬು ಅಂತ పోయారా మారే చండు తుక్క ಐಕ್ ಫೋನ್ ಸೆಟ್ ಕೊಡು ತುಕ್ಕವರ ಅಲ್ಲ ನಡೀತೀವಿ ಬಹುದು ಬರ್ತೆ ಗಟ್ಟಿಜ್ಜಿ ಮೇ ಕುಮ್ಮತ್ತು പോയി ബൂരി എന്താ ಪಂಡ ಅವು ಮಸ್ತ್ ಸಮಯ ಅದು ಸ್ಟಾರ್ಟಿಂಗ್ ಓಪನಿಂಗ್ ಅನ್ನ ಕಮಲ್ ದಿನ ಫುಲ್ ಮರತ ಬತ್ತಿ ಜಾರಂಬಲ ಮೇ ಸ್ವಲ್ಪ ಬೇಲೆ ಮಾತ್ರ ಆವೊಂದುಂಟು ಮಂಗ ಅಜ್ಜೆ ಎತ್ತಿ ಐಕೋಡಿಲ್ಲ ಬರ ಈ ಮೇಟ್ ಹೋದ ಅಲ್ಪ ಎದುರುದು ಮಲ್ಲ ಟ್ಯಾಂಕರ್ ಅಂತದ್ದು లారీ ఉండు లారీకి టైరే మంచి టైర్ ఉండు మారే తోయి భలే హెల్ప్ ఆనే ముక్క జిరాఫ్ జీబ్రా సారీ చూడలే జిరాఫ్ జీబ్రా అండి జిరాఫ్ एक वनस्कोर अजीरा मल्ल एकाल सद्य मर मर मुट्टबोतु ഞാനുണ്ട് സണ്ടിലും చూసుకున్నాను ಪತುವಲಿ ಕಡಲಕೆರೆ ಅಂತ ಬರೀತೀರಿ ಕಡಲಕೆರೆ ಆನೆ ತೊಟ್ಟು ಗೊಬ್ಬರ ಹೋತಿ
ಪೋಲಿ ಬೋಟಿಂಗ್ ಹೋಗ್ಬಿಡ್ತನ ಈ ಸಮಯ ಬರೋಡು ಅದೇ ನೀರಿಪ್ಪು ಇಪ್ಪು ಮಲ್ಪೇರು ಹಾಂ ಪೋಯರು ತೂಕ ಒಳ್ಳೆ ತೂಕ ಒಳ್ಳೆ ತೂಕ ಬೋಟಿಂಗ್ ಪೋಪ್ನ ಕುಂತಿಕ್ಕಿಯನ್ನು ಪೋದು ಹೊಡ್ಕೊಂಡು ಉಂಟು जाने की जेरिंग ले रहा जाना भी जाने बहुत बार फर्स्ट टाइम वो बढ़िया मालूम मारे क्या sebetulnya tiket pun मोबाइल वीडियो पे गए का कोई कोई ವರ್ಷ ಬರೋದೊಂದು ಕ್ಯಾಮರಾದ ಗಾರ್ಡ್ ಎಲ್ಲ ಮಾಡಿದೆ ತೋಲಿ ವ್ಯೂ ಕೂಡ ಸೂಪರ್ ಉಂಟು ಗಾರ್ಡ್ ಗಾರ್ಡ್ ಬರ್ಸೆ ಬರುವಂತು ಜಂಚ ಗಾರ್ಡನ್ ಗಾಡಿದಲ್ಲಿ ಇದು ಇದ ಮತ್ತೆ ಬರ್ಸ ಬರೋಂದು ತೂಕ ಜೋರ್ ಬತ್ತನ್ನ ವಿಡಿಯೋ ಒಂದು ಬರಬಹುದು ಜೋರ್ ಬತ್ತಿನ ಯಾವ ಮುಲ್ಪ ಬಣ್ಣ ಫಸ್ಟ್ ಟೈಮ್ ಬೊಕ್ಕ ನಮ್ಮ ಸುಲ್ತಾನ್ ಬತ್ತೇರಡಿ ಮಾತ್ರ ಹೋದಿತ್ತ ಹೋತಿದ್ಯಾ ಬಣ್ಣ ಒಂದು ಕಿನ್ಯ ಬೋಟ್ ಇಪ್ಪ ಈ ಸರಿ ಕಿನ್ಯ ಬೋಟ್ ಇಜ್ಜಿಗೆ ಇಂಚ ಮಲ್ಲ ಬೋಟ್ ಬಿದ್ದಡ್ಯ ಜನ ಬರ್ಪೇರ ಒಂದು ಕಾಕ ಏರ್ಲ ಬತ್ತಿಜೇರಿ ಬೊಕ್ಕ ಇಂಗ್ಲೇರ ಜನ ಬತ್ತ ಬರ್ಸೋ ಅಂತ ಕಮ್ಮಿ ಆಡು
ಮಾತ್ರ ಬರ್ರ ಮಾತ್ರ ಮನ್ಯ ಪ್ಲೇಸ್ ನೀರು ಪೂರ ತೋವಲ್ಲಿ ಅಡ್ಡ ಉಂಟು ನೀಲಿ ನೀಲಿ ಭಾರಿ ನೀಲಿ ನೀಲಿ ಮಾತ್ರ ಬೋಟಿಂಗ್ ಸೆಲ್ಫಿ ಸೆಲ್ಫಿ ತೆಪ್ಪ ಬರ್ತಿತ್ತು ನಿತ್ಯ ಬೋರ್ಡಲ್ಲಿ ಹಾಂ ಅಂತಲ್ಲ ಒಂದು ಬಣ್ಣ ಬರ್ತಾಯಿತ್ತು ಒಂದು ಬಣ್ಣ ಬರ್ತಾ ಭಾರಿ ತಗೋಳಿ ವೇವ್ ಪೂರ ಸೂಪರ್ ವರ್ಕ್ ಮುಲ್ಪ ಪ್ಲೇಸ್ ಎಲ್ಲದಲ್ಲ ಪ್ಲೇಸ್ ಅಂತ ಮಾರು ಮಸ್ತ್ ತಿಕ್ಕಾಯರಿ ಫುಲ್ ಕರೆಕ್ಟ್ ಒಂದು ರೌಂಡ್ ಮಾಡ್ತಾರೆ ಬೋಟಿಂಗ್ ಬೋಪಿನಗಲೇ ಹೋಲಿ ಇದೆ ಹೋಲಿ ಕಂಟೆಂಟ್ ಬೋಟ್ಲ ఒక ఏప ముట్ట ఉంటుంది కేంగా బోటింగ్ అయితే ఒలై బర్పినకలే వరలి ಬರಲಿ ಅಂತ ಮಸ್ತ್ ಅಲೆ ಇಂಚಿಡ್ದು ಬರ್ರ ಕಮ್ಮಿ ಬಿಡ್ಬಿ ಅವು ಆಗ್ತದಲ್ಲ ಒಂದು ಆಗ್ತದೆ ಇಂಚಿಡ್ದು ಮಾತ್ರ ಮಸ್ತ್ ಉಂಟು ಸೋಕೊಂಡು ಎದುರು ಹೋಗ್ಬೋದು ನೀರು ಲಾಕ್ಕ ಅಂತ ತೋಜಿಡು ಬರ್ತನೆ ಬರ್ಸ ಜೋರು ಬರ್ತಾನ ಅಂತ ತೋಜಿಡು ಬರ್ಸ ಅಂತ ಜೋರಡೆ ಬರೋದುಂಟು ಜೋರಡೆ ಬರ್ಸ ಬರ್ತಾನಂತೆ ಈ ಕಾಡ್ಬಿಟ್ಟ ದಾಲ ಗೊತ್ತಾಗ್ತಿತ್ತು ಚಿತ್ತೆ ಮಸ್ತ್ ಬರ್ಸ ಕ್ಯಾಮರಾದ ಕವರ್ಲ ಕ್ಯಾಮರಾದ ಗಾರ್ಡ್ ಬಾಡ್ತಿದ್ದ ಬರ್ಸ ಪೋಂಡು ತೋಲಿ ಒಬ್ಬ ಗದ್ದೂನ್ ಬೇ ಕೋಡಿಗೆಲ್ಲ ಹಾಕೊಂಡು ಅಂತೆ ತೋಲಿ ಕೂಡ ಬರ್ತನ್ ಬರ್ಸ ಜೋರು ಎಸ್ ಬರ್ಸ ಬರ್ಸ ಎಕಡೆ ಮುಟ್ಟೈತೆ ಜಿ ಬರ್ಸ ಇತ್ತೆ ಎಂತೆ ಬರ್ಸ ಬರ್ತನ್ ಎಸ್ ನಮ್ಮ ಬತ್ತ ಏಕದಡಿ ಮುಟ್ಟ ಬತ್ತ ಕೊಡಂಜರ ಒಂದು ಸಿರ್ಕ ಒಂದಲ್ಲೇರು ತಕ లాగినాక పోడిగా ನೀರು ನೀಲಿ ನೀಲಿಂಡು ನೀಲಿ ನೀಲಿ ಫೋಟೋಗೆ ತೊಂದಿಲ್ಲೇರಲ್ಲಿ ಫೋಟೋಗೆ ತೊಂದಿಲ್ಲೇರಲ್ಪ ಎಸ್ ಮತ್ತೆ ಬರ್ಸ ಬೋಂಡು நான் முல்பாடு சீதா நம்ம கடலைக்கரை கமலாத ಕೆರೆಗೆ ಹೋದವರ್ಕ ಕಮಲಾದ ಕರೆ ಕೆರೆ ಹತ್ತು ಕರೆ ಮುಲ್ಪನೆ ಆಮೇಟು ಮೊಟ್ಟವತ್ತ ಜಬಗ
ಬೋಟಿಂಗ್ ದ ಮೇರೆ ತೋಲಿಕ್ಲಿಗೆ ಹಾಯ್ ಹಲೋ ಇನ್ಸ್ಟಾಡಾರ್ನ ಅಕೌಂಟ್ಲು ಉಂಡು ಅವು ನಿಕ್ಲಿಗೆ ಪಾಡುವೆನು ಯೂಟ್ಯೂಬ್ಡು ಡಿಸ್ಕ್ರಿಪ್ಷನ್ ಬೋಟಿಂಗ್ ಬರ್ಪನಾಗ್ಲಿ ಮುಲ್ಪ ಬರಲಿ ಹೊಸ ಬೋಟ್ ಪಾರ್ಕ್ ಹೊಸ- ಈ ವರ್ಷ ಹೊಸ ಬೋಟ್ಲು ಬರೋ ಸಪೋರ್ಟ್ ಮಾಡ್ತಾರೆ ಇಂಕ್ಲೈತೆ ಒಂಜಿ ತ್ರೀ ಮಂತ್ಸ್ ಉಲ್ಲ ಪಂಡ ಇತ್ತೆ ಫುಲ್ ನೀರು ಆತು ಫುಲ್ ಗ್ರೀನರಿ ಪೂರ ಎಡ್ಡೆ ಉಂಡಿತ್ತೆ ಸೆಂಟ್ರೆಡ್ ಐಲ್ಯಾಂಡ್ಲ ಉಂಡು ಒಂಜಿ ರೌಂಡ್ ಪೋತು ಪೂರ ಬರೋಲಿ ನಿಕ್ಲೆಗ್ ಅಂಚನೆ ನೆಕ್ಸ್ಟ್ ಕಾಯಕಿಂಗ್ ಬೋಟು ಪೆಡಲ್ ಬೋಟಿಂಗ್ ಲಾಸ್ಟ್ ಇಯರ್ ಪೆಡಲ್ ಬೋಟಿಂಗ್ ಇತ್ತಂಡೆ ಈ ವರ್ಷ ಕಾಯಕಿಂಗ್ ಬೋಟ್ಸ್ ಪೂರ ಹೊಸತ್ ಪಾಡೊಂದುಲ್ಲ ಅವು ನೆಕ್ಸ್ಟ್ ವೀಕ್ಡ್ ಮೋಸ್ಟ್ಲಿ ಬರು ನಿಕ್ಲು ಮಾತೆರ್ಲ ಒಂಜಿ ರೌಂಡ್ ಬತ್ತದು ನಮ್ಮನ ಬೋಟಿಂಗ್ದ ಅನುಭವವನ್ನು ಪಡೆಯಲಿ ಮಾತೆರ್ಲ ಬರೋಡು ದುಮ್ಮುಡು ಕೊದ್ದಿನು ಅವ ಇತ್ತೆ ಫುಲ್ ದುಂಬತ್ತನು ತೋಲಿ ಸೂಪರ್ ತೋಜುಂಡು ಮಸ್ತ್ ದುಂಬತ್ತು ಬೋಟಿಂಗ್ ಹೋತೇರು ಬೋಟಿಂಗ್ ಬರ್ಪುಂಡ ಕಲನಿ ಜಾಕೆಟ್ ಪೂರ ಉಂಟು ಸರ್ ಪಂಡೇರತ್ತೆ ನಿಕ್ಲಿಗೆ ಬರ್ಪಿ ವಾರೋಟಿ ಚಿನ್ನ ಬುಕ್ಕೊಂಜಿ ವಾರೋಡು ಕೂಡ ಬೋಟಿಂಗ್ ಬರ್ಪುಂಡೆ ಹೊಸತ್ತು ಅಪಗಾಲ ನಮ್ಮ ಬರ್ಕವರ ಕಾಲ್ ಅಂತ ಕಂಡೆ ಕಾಂಟ್ಯಾಕ್ಟ್ ಉಂಡಿದೆ ಮಂತ್ಯಕ್ಕೆ ಆರು ಅಂಚೆ ನಮ್ಮನ್ನ ಸಬ್ಸ್ಕ್ರೈಬರ್ಲ ಮಲ್ತೇರಿ ಸಬ್ಸ್ಕ್ರೈಬ್ ಪುಟ್ಟ ಮಲ್ತೇರಿ ಎಡ್ಡೆ ಮಲ್ತೇರಿ ಸೊ ಸ್ಟಾರ್ಟಿಂಗ್ ಬರ್ಪುಂಡ ಮುಲ್ಪ ಎಂಟ್ರಿ ಮಾಡ ಜನ ಬತ್ತಾಯ್ಬೇಕು ಪೈ ಅಣ್ಣ ಮನೆಗೆ ಹೋಗಿ ತೋಲಿ ಸೂಪರ್ ಅಂಚಿ ಆಮೇಲೆ ಕಮಲದ ಕರೆ ಉಂಡು ಹಂಚ್ಬೋದಕ್ಕ ಸ್ವಲ್ಪ ಬರ್ತೇವೆ ಓದಿಕ್ಲಿಗೆ ಎಂಟ್ರಿ ಮಲ್ತು ನಾನು ಫಸ್ಟ್ ಎಂಟ್ರಿ ಮಲ್ತ್ಕೊಳ ಎಂಟ್ರಿ ಮಲ್ತದ್ದು ಸಾರು ಪೋಯರ ಸದಕರಣೆ ಬೇರೆ ಸ್ವಲ್ಪ ಎಂಟ್ರಿ ಮಲ್ತು ಬರ್ತಾರನ ಕಲ್ಲ ಆಧಾರ್ ಕಾರ್ಡು ಬರ್ತಾರು ಅನ್ನ ಆರು ಪೋಯರ್ಗೆ ಈ ಕಡೆ మన ఫ్రెండ్ ಕಮಲದ ಕರೆ ತಂಚಿಪೋಯಿ ಬಲೆ ನಮ್ಮ ಕಡ್ಲೆಕೆರೆ ಕಮಲದ ಕರೆಗೆ ಬತ್ತ ತೋಲಿ ಕಮಲದ ಕರೆ ತಂಚಿಪೋಯಿ ತೀರ್ಥ ಕಮಲದ ಕರೆ ಕೋಟಿ ಚೆನ್ನೈ ಜೋಡು ಕರೆ ತೋಲಿ ಮುಲ್ಪ ಫೋಟೋ ಶೂಟ್ ಪೂರ ಮಲ್ಪೊಲಿ ಎಡ್ಡೆ ವ್ಯೂ ಉಂಡು ಲಂಚ್ ಪೋಯಿ
ಬೋಕ ನಾವು ಕೊಡ್ತದ ಐಸ್ ಕ್ರೀಮ್ದ ಗಾಡಿ ಉಂಟು ಅದೇನಲ್ಲಿ ಕಡೆ ಐಸ್ ಕ್ರೀಮ್ ಮಲ್ಲದ ಕೋಳಿ ಅಮೂಲ್ ಸಾಕಲ್ಲ ಮೂಲ ಐಸ್ ಕ್ರೀಮ್ ಮದುವೆದ ಮಾತಾಯ್ತನ್ನ ಪಾಡುವೇರಾರು ಐಸ್ ಕ್ರೀಮ್ ಕ್ಯಾಟ್ರಿಂಗ್ ಡೇಟ್ ಮದುವೆದೇಕ್ ಪಾಡೋರತ್ತ ಅವ್ರನ್ನ ಕಾಂಟ್ಯಾಕ್ಟ್ ನಂಬರ್ಲ ಪಾಡುವೆ ತೋಲಿ ಮೇರೆ ಆಯ್ತಾ ದೊಡ್ಡ ಐಸ್ ಕ್ರೀಮ್ ನನ್ನ ಬರ್ಪಿ ಹೊರಡು ಕುಡಂಜಿ ಗಾಡಿ ಇಡ್ತಿಕ್ಕು ಅಂಕಲು ಕುಡಂಜಿ ಗಾಡಿಕ್ ತುಕ ಒಂಚಿ ಬರಪ್ಪನೊಂದು ಅಲ್ಪ ತಿಕ್ಕುವ ಕಾರ್ಲಾಗಂದು ನಿಖಲು ಮಾತ ನಮಗೆ ಸಪೋರ್ಟ್ ಮಾಡ್ಕೊಡು ಸಂಚಿನೆ ಸಬ್ಸ್ಕ್ರೈಬ್ ಮಲ್ತದು ಲೈಕ್ ಶೇರ್ ಕಮೆಂಟ್ ಪೂರ ಮಲ್ತ್ಲೆ ಸರಿ ನೆಕ್ಸ್ಟ್ ವಿಡಿಯೋ ಬೈ